ಉಂದುಂಡಾ? ಓ, ಎಲ್ಲ ಉಂಡು ಗಾಯ್ಸ್ ತಿರೇ. ಒಂದು ಸರ್ಪ್ರೈಸ್ ಏನಮ್ಮ, ನಂಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಆಯ್ತು ನಮ್ಮ ಸಬ್ಸ್ಕ್ರೈಬರ್ನ. ಏನೋ ಗಿಫ್ಟಾ? ಏನೇ ಫೋಟೋ ದಿವರೆ ಓತಿನಿಗೆ ಕೇಕ್ ಇಡು ಅಣ್ಣ, ಕೇಕ್ ಉಂತು ಜದ. ಸಬ್ಸ್ಕ್ರೈಬ್. ಓ. Subscribe. Hello guys, welcome back to new vlog. ಎಂಚಲ ಮಾತಿರ್ಲ ಮಾತಿರ್ಲ ಸೌಖ್ಯ ಗಾಯ್ಸ್. ಇತ್ತೆ ಎಂಕಲು ಈ ನಮ್ಮ ಬಜಗೋಳಿ ಬಿದರ್ದ ಸಂದೀಪ್ ಅಣ್ಣನ ಇಲ್ಲಾಗ ನಮ್ಮ ಬಾರಿ ಸಮಯ ಅಂಡ್ ಅಡಿ ಪೋವಂದೆ. ಅಂಚ ಅಪುರ ಏಪಲ ಅಪುರೋಡಕ್ಕೆ ಏನಂತೀರಿ, ಗೇಪ ಅರ್ಪರ ಏಪ ಅರ್ಪರ ಅಂದು ಅದು ಅಪುರ ಪನಂತಲು ಎನ್ನ ಕಣನೆ ಏಪ ಬರ್ಪೀರು ಆನಿ ನಡೆ ಬರ್ಪೆ ಬಂದು. ಸೊ ಅಂಚ ಇನಿ ಟೈಮ್ ಬೈದಿನ ಈಗ ಇತ್ತೆ ಎಂಕುಲು ಪೂರ ಬಿದರ್ದ. ಚಲೋ, ಇನಿ ಬಜಗೋಳಿ ಪೋದು. ಸರಿ, ಇತ್ತೆ ಬಜಗೋಳಿ ಪೋದು ನಾನು ಎದಾಗ ಎದ ಬರ್ಪ ಗೊತ್ತುಜ್ಜಿ. ಬಯ್ಯ ಮೇ ಬಿ ಬಯ್ಯಗೆ ಬರ್ಪಿನ. ಚಲೋ, ಬರ್ಬೇ ಅಮ್ಮ, ಬಾಯ್. ಫೈನಲ್ ನಮ್ಮ ಲೊಕೇಶನ್ ಬತ್ತನಮ್ಮ. ಅಲ್ಲಿ ಬಜಗೋಳಿ ಜೋರು ಬರ್ಸ ಬತ್ತಿ ಕೊಡ್ಲಿ. ತುಳಸಿ, ಹಾಯ್ ಹಾಯ್. ಬರ್ತೀನಿ. ಅಲ್ಲಿ ಮುಲ್ಲ ಬತ್ತರ ಸೈಕಲ್ ಅಣ್ಣ ಮಗಲಿಗೆ ಬಿಡ್ರೆ. ಹಾಯ್ ಕಾಣ್ ಗಾಯ್ಸ್. ಎಂಗ್ಲಿತ್ತೆ ಇಲ್ಲ ಪೋಂದಿಲ್ಲ ಪಿರ. ಇತ್ತೆ ಒಂಜಿ ಸರ್ಪ್ರೈಸ್ ಏನಮ್ಮ, ನಂಗೆ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಆಯ್ತು ನಮ್ಮ ಸಬ್ಸ್ಕ್ರೈಬರ್ನ ರಕ್ಷಾ ಶೆಟ್ಟಿ ಬಂದು. ನಮ್ಮ ಓಜಿ ಸಬ್ಸ್ಕ್ರೈಬರ್ ಆರು ಆರು ಸರ್ಪ್ರೈಸ್ ವಿಸಿಟ್ ನಮ್ಮ ಇಲ್ಲ ಕೊಡ್ತೀರಿ. ಇತ್ತೆ ಇಲ್ಲಾಡುಲ್ಲೇರಿಗೆ ಎಂಕಲೆ ಸಡನ್ ಮೆಸೇಜ್ ಅಮ್ಮನ ಬಗ ಫೋನ್ ಬರ್ತದೆ. ಮೆಲ್ಲ ಅಮ್ಮ ಮೆಲ್ಲ ಫೋನ್ ಮತ್ತೆ ಬಂದು ಸಬ್ಸ್ಕ್ರೈಬರ್ ಬೈದಿರು, ಸಬ್ಸ್ಕ್ರೈಬರ್ ಬೈದಿರಂದು. ತಪ್ಪು ಏನಾಲ್ತಂದ್ರೆ ತೂಕಾಗುಲ್. ನಮಸ್ಕಾರ, ಹಾಯ್, ಬನ್ನಿ ಬನ್ನಿ. ಮಸ್ತ್ ಬೇಗ ಇದ್ದಾರಾ? ಈಗ ಬಂದ್ರೆ ಇದ್ದ ಬರ್ಪಿನಂದ. ಆಕ್ಚುಲಿ ಬೇಗ ಬರ್ಪಿನಾಗಲು ಕೂಡ ಮಲ್ಪೆ ಬೀಚ್ ಬೋರ್ಡ್ ಬಂದಿರು ಮಗು. ಸೊ ಮಲ್ಪೆ ಬೀಚ್ ಬಂದು ಲೇಟ್. ಪನ್ರಿಜ್ಜ ನಿಕ್ಕಲು ಪನ್ಪು ಪಂದು ನಿಗುಲಿತ್ ಬರ್ತಾನೆ ಆಜಿ ಗಂಟೆ ನಿಂತು ಪನ್ಪದಿನ ಗ್ಯಾರಂಟಿ ಮಾಡ್ತೀನಿ. ಬೀದಿ ಮಾರಿದ್ವಿ ಇದಾಯ್ತು ಬಾಯ್. ಅದು ಬೈದೆ ಆತು ಹಾಕೊಂಡು ಟೈಮ್ ಬರ್ತಾನೆ. ನಲ್ಲಿ ಇರಿಲ್ಲಡುಲ್ಲರ ನಲ್ಲಿ ಕಣಪೇನೆ ಅನ್ನಂತಿ. ಗೊತ್ತಾಂಡು. ಚೊರೆನೆ ಅಂಡ ಇಡೀ ದಿನ ಚೊರೆ. ಅಲ ಆಯು ಅಲ ಆಯು ಮೊಲಾರು. ಬಲೆ ಬಲೆ ಬಲೆ. ಎಕಡ ಅಮ್ಮೇರೆಗ್ ನಿರ್ಣಯದ ಗಾಡಿಡ್ ಬಂದಾಗ ದಾದಂದು. ಆಲೆ ಜಸನ್ ಇತ್ತಲು ಜಸನ್ ಪಿರಡ ಗಾಡಿ ಅಂಚೆಂಚ ಕೊಂತೀನಿ ಅಂಚೆಂಚ ಆಯ್ತಾ ಒಕ್ಕ ಎಂಚಿನ ಗಾಡಿ ಉಟ್ಪಿ ಡೈಲಾಗ್. ರಿಕ್ಷಾ ಲೈಕ್ ಇತ್ತು ನೋಡಿ. ಎಂಕುಲು ಬಸ್ಸಿಟ್ಟು ಬರ್ತ ಕಟ್ಪಾಡಿ ಮುಟ್ಟ ಮಂಚಕಲ್ ಮುಟ್ಟ ಮಂಚಕಲ್ ಬೊಕ ರಿಕ್ಷಾ ಬರ್ತಿ ಯಾಗಿ. ಎಲ್ಲ ಗೈಸ್, ನಮ್ಮ ಓಜಿ ಸಬ್ಸ್ಕ್ರೈಬರ್ ಮುಗಿಲೆ ಅಲ್ಲಿ ರಕ್ಷಾ ಶೆಟ್ಟಿ. ಅದೇ ಹಾಯ್ ಮಲ್ಲೆ ಮುಲ್ತಲೆ దగ్గర ಸರ್ಪ್ರೈಸ್ ಕೊರ್ರೆ ಅప్పుడు ಇದು ಮೂಲ್ನಾಸಿಗೆ ಅಪ್ಪಡ ಇದು ಪೂರ ಗಾಯ್ಸ್. ಮಗನ ಪ್ಲಾನ್ ಧನುಡ ಫೋನ್ ಮೆಸೇಜ್ ಮಲ್ತ ಬರ ಕೇಂದ್ರಿಗೆ ಇರೋ ಪುದರಣೆ ಶ್ರೀಶಾ ಶ್ರೀಶಾ ಅಂಚಿ ರಕ್ಷಾ ಇಂಚಿ ನಮ್ಮ ಕಲ್ವೆ ಲೈವ್ ಮೆಸೇಜ್. ಇಂಚಿನ ಕಲ್ವೆ ಧನು ಎಂಗಲ್ಲ ಪಂತಿಜೆ ಎಂಕ್ ಎರಡ ಬಂಡೆ ಮಹೇಶಣ್ಣ ಮಹೇಶಣ್ಣ ಬಂತೀರಿ ನಲ್ಲಿ ನಲ್ಲಿ ಸಮಾಲ್ ಪರಣ್ಣೊಂದು ಅಂಚ ಬತ್ತಿ ನಿಂದು ಯಾವ ತುಪ್ಪಿನಿ ಕಲ್ವೆ ಕೂಡ ಬಂತು ಹೆಂಗ್ ಬಜೆ ಹೊಡಿ ಬಪ್ಪೆ ಅಂಡಿ ಈ ಕಡೆ ವಾ. ಎಂಕ್ ಮಸ್ತ್ ಇಷ್ಟ ಇತ್ತಂಡು ಅದಕ್ಕೆ ಮನ್ಪರ ಇದೆ ಸಂಜೆ. ಹಾ ಅಲ್ಲ ಗೈಸ್, ನಮಗೊಂಜಿ ಗಿಫ್ಟ್ ಕೊಡ್ತೀರಿ. Thank you, thank you so much. ಶೋಕ್ ಆತನ್. ಬರೀ ಶೋಕತ್ತನ್ ಅವು ಗಿಫ್ಟ್ ಅತ್ತ ಅವು ಫೋಟೋ ದಿವರೆ ಓತಿನಿಗೆ ಕೇಕ್ ಇಡು ಅಣ್ಣ, ಕೇಕ್ ಉಂತು ಜದ I ಕಡೆಗೆ ಪ್ರಿಂಟ್ ಔಟ್ಗೆ ಎತ್ಕಂದಿರ ಅಲ್ಲಿ. Thank you, thank you so much. ಖುಷಿ ಅಂಡಿ. ಹಾ ವಾ ಉಂದುಂಡಾ? ಓ, ಎಲ್ಲ ಉಂಡು ಗಾಯ್ಸ್ ತಿರೇ. ನಮ್ಮ 10K celebration ಅಲ್ಲ ಗೈಸ್, ಎಂಕುಲು 10K celebration cake cutting ಮಲ್ದು ಜನ. ಆಕ್ಚುಲಿ ಮಲ್ಪೊಡು ಮಲ್ಪೊಡು ಎಂದಿನಿ ಯಾನ್, ಮಲ್ಪೊಡು ಮಲ್ಪೊಡು ಎಂದಿನಿ ಅಣ್ಣ ಮಲ್ಪರ ಆಯ್ತು. ಎಂಕ್ ಮಸ್ತ್ ಅಪೂರ್ಣ ಬರ್ಡೇ ಮಲ್ಪೊಡು ಎಂದಂತೀನಿ ನಾನು. ನಮ್ಮ 10K ಹೆಂಗ್ ಮನೆಗೆ ಬತ್ತು ಜಾವು ಮೊದಲು ನೆಕ್ಸ್ಟ್ ಡೇ ಮಲ್ತೀನಿ ಕೇಕ್ ಕಟಿಂಗ್. ಅಂದ ಅಪ್ಪಣ ಮಗ ಮಹೇಶ್ ಅಣ್ಣ ಲೈಕ್ ದೊರೀತದ. ಮಾಸ್ಟರ್ ಪ್ಲಾನ್ ಕಲ್ವಿ ಭಯಂಕರ ಉಲ್ಲೆ ಎಂಕಲೆ ಗೊತ್ತುಪ್ಪಂದಂಜಿ ಪ್ಲಾನ್ ಮಾದತ. ಏನೋ ಗಿಫ್ಟಾ ಒಂದು ಬರ ಬೋಡ ಇದೆಲ್ಲ ಬೇಡ ಇತ್ತು ಅಷ್ಟೆಲ್ಲ ಎಂತಕ್ಕೆ ಅದೆಲ್ಲ ತೋರಿಸ್ಬೇಕಾಗ್ತದೆ ಅದೆಲ್ಲ. ಈಗ ನೋಡಿದ್ರೆ ಈಗ ಹ್ಯಾಪಿ ಹೇಳ್ತಾರೆ. ನಮ್ಮ ಏಪಲ್ಲ video first comment first like ಬರ್ಪಿನ ಕಾಂಪಿಟಿಷನ್ ಒಂಜಿ ಲಕ್ಷ ಬಕ್ಕೊಂಜಿ ಸುಜ್ಯೋತಿ ಸಂಗೀತ ಆರುಲ್ಲೇರು. ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೇರ್ ಫಸ್ಟ್ ಕಮೆಂಟ್. ಮೋಹಿತ್ ಮೋಹಿತ್ ಅಂಚ ಕೆಲ ಪುದರ್ ಉಂಡೆ ಅಂತ ಉಪ್ಪೆ. ಮತ್ತೆ ಆಫೀಸ್ ಹೋದಾ? ಎಂಕ್ಲ ಕಾಲೇಜ್ ಶುರು ಆದ್ರೆ ಅಂಚ ತೂವರೆ ನಿಂದುತ್ತೆ ನಾನು ಎಲ್ಲ ಶುರು. ಇಮೇಲ್ ಬರೆದು ಬರೆದು ಮಲ್ಲ ಇದು ಮಲ್ಲ ಬೇರೆ ಬರೋದು. ಕಮೆಂಟ್ ಇಡೋದ ಹೆಂಗ್ ಖುಷಿ ಆಪಿನಿ, ಹೆಂಗ್ ಬಾರಿ ಖುಷಿ. ಯಾರು ಕಮೆಂಟ್ ಯಾರ ಬರ್ಪುಡು ಹೆಂಗ್ ಬಾರಿ ಖುಷಿ ಹೋದರೆ ಮೊಗಲ ಮನಲ್ಲ ಕಮೆಂಟ್. ಚಲೋ ಕಟ್ ಮಾಡ್ಬೋಣ ಒಂದೇ ಒಂದೇ ಹೋಗಿ ದಿಕ್ಕ ಹೋಗಿ. ಕಟ್ ಮಾಡ್ಲಿ ಅಪ್ಪ, ಕಟ್ ಮಾಡ್ಲಿ. ಅಮ್ಮ ಅಮ್ಮ ಬಟ್ಲೆ ಅಮ್ಮ ಆಡದ ಅಮ್ಮ ಒಂದೊಂದು ಒಂದೊಂದು ಒಂದೊಂದು. ಕಟ್ ಮಾಡ್ಲಿ. ಸಾಂಗ್ ಬನ್ನಿಯಾ. ಕಂಗ್ರ್ಯಾಚುಲೇಷನ್ಸ್. ಯಾರ ಡೈಲಾಗ್ ಯಾ ಮಾಡ್ಬಿಡ್ಲೆ. ಬೇತೆ ಸಾಂಗ್ ಬಂತ ಹ್ಯಾಪಿ ಬರ್ತ್ಡೇ. ಅಮ್ಮಗ ಹ್ಯಾಪಿ ಬರ್ಡೇ ಹ್ಯಾಪಿ ಫಸ್ಟ್ ಅಮ್ಮ. ಬಾಲಿಗೆ ಬಾಲಿಗೆ. ಬರ್ಚಿ ಅಲೆ ಬರ್ಚಿಯ ಬಾಲೆ ಬರ್ಚಿ. ಪಪ್ಪ ದಾದು ಗಾದಿ. ಆನ್ ಎಂಗ್ ಎಲ್ಲಿದೆ ಎಂಗ್ ಗಾಡಿ ಬಂದಾಗ ಅದು ಗುರಿತ್ತು ಕಲರ್ ಕೇಕ್ ತಿಂತೆ. ಓ ಜೀದೋಲು ಮೊಲ ಡಿಸ್ಟರ್ಬ್ ಮಾಡೋದಾ ಮೊಲನ್ ಬಿನಿ ಎರಡನೇ ಏನೇ ಪಪ್ಪ. ಪಪ್ಪ ದಾ ಇಂಚಿನ ಗಾಡಿ. ಪಪ್ಪ ಎಂಚಿನ ಗಾಡಿ ಬಿಡ್ಪುರಿ ಹೋಗಿ ಫಸ್ಟ್ ಟೈಮ್ ಹೆಂಗೆ ಅಂದ್ರೆ ನಮಗ ಬಂದಿದ. ಅವಳ ಕಚ್ಚಡು. ಅಕಲ್ತೀನಿ ಪಲ್ಲ. ಹ್ಮ್ ಹ್ಮ್. ನಮ್ಮ ಬಂದಾಗ ಲೇಟ್ ಆಗದ ನಿಗುರು ಅವ್ರು ಮಂಚಗಳಿಗೆ ತೊಂದ್ರೆ ಬಂದಾಗ ಅಂದಿನ ಹೆಚ್ಚಿ ಊರಿಗೆ ತೊಂದ್ರೆ. ಮಂಚ ಮಂಚ ಜಸ್ಟ್ ಬೇಕು. ಅಡಿಗೆನೆ ಬರ್ಪಿ ಕಲ್ವಿ ಪ್ಲಾನ್ ಮಲ್ದಿದ್ದು. ಊರ ಆಗಲೇ ಪ್ಲಾನ್ ಅಲ್ಲಿ ನಂದು ಮಹೇಶನ ಗೊತ್ತದಾ? ಮಹೇಶನ ಗೊತ್ತದಾ? ಗೊತ್ತು. ಅಂದ ಗೊತ್ತು. ಸಾಲಿ ಗೊತ್ತು ಸಾಲಿ ಹೋಯ್ದ್ವಿ. ನಾವು ಸಮಾಜ ಕೇಕ್ ಓಲು ಆಮೇಲೆ ಕೇಕ್ ಇಟ್ಕೊಡ್ವಿ. ಆಮೇಲೆ ಹ್ಮ್. ಹಾಂ ಹಾ ದನ ದನ ಉಲ್ಲ ದನ ದನ ತಿನ್ಬಲ್ಲ ಅಮ್ಮ. ಉಂಬೆ ವಾಡ್ಪವೆ ನಲ್ಲು ವಾಡ್ಪವೆ ಅಂತೆ. ಏನನ್ಬೇಕು ಕಲ್ ಮಾಡ್ಬೋವೇನಾ? ನಲ್ಲು. ನಲ್ಲ. ನಲ್ಲು ವಾಡ್ರೆ ಪೇರು. ನಲ್ಲಿನಿ ಪಾಡ್ದೆ ಕೋಡಿ punishment. Thank you guys, thank you so much. Thank you so much. ನಾನು ನಿಕ್ thank you ಪಕ್ಕ ಮನ್ಪದಾರಿ ಒಂದು ನಿಕ್ ಗಾಯ್ಸ್. ಎಂಗಲ್ನ ಆಡು 10K ಸಬ್ಸ್ಕ್ರೈಬರ್ದ ಒಂಜಿ ಕೇಕ್ ಕಟ್ ಮಲ್ತೇರು. ಇಂಚಿನ ನಿಗಲಿಗೆ ದೇವರು ಎಡ್ಡೆ ಬುದ್ಧಿ ಕೊರ್ದು ನಾನು 100ಗೆ ಬೇಗ ಆವಡು. 100K the cake cut ಮಲ್ಪಲಕ್ಕ ಆವಡು ದಲ್ಲ ಪಂಡ್ರೆ ನೆಕ್ಸ್ಟ್ ನೋ ಕಮೆಂಟ್ಸ್. ಮಸ್ತ್ ಮಸ್ತ್ ಲಾಯ್ಕ್ ಉಂಡು ಕೇಕ್. ಏನೇ ಮತ್ತೆ ಮತ್ತೆ ಲಾಯ್ಕ್ ಉಂಡು ದಾದಾ ತಿಂದಿನಿ ರಂಡಿ. ಏ ಅಮ್ಮ ಆಗಲಿ ಲೈಟ್ ಇದು ಅಪ್ಪರು ಕೈ ಬೇಕಾರೆ. ಗೊತ್ತಾ ಗೊತ್ತಾ ಅಲ್ಪ. ಅಮ್ಮ ಓಕೆ. ಏ ಓಕೆ. ಅಮ್ಮ ಓಕೆ. ಡನ್. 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 ನಂದದ. ಡನ್. ಓಕೆ ಜೈ. ಬಾಯ್. ಬಾಯ್ ಬಾಯ್ ಲಿಂಕಿಶ್ ಕೊಲ್ಲೆ. ಬಾಯ್. ಪಿಂಕಿಶ್ ಗಿಲ್ಲೆ. ಬಾಯ್. ಅಲ್ಲಿ ಗಾಡಿದ ಪಿರಿಯಡ್ ಪಾ ಬರ್ಸ. ಬಾಯ್ ಬಾಯ್ ಬಾಯ್, ಜಾಗ್ರತೆ. Thank you, thank you. ಅಲ್ಲ, ಐಕ್ಲ ಒಂಜಿ ಬಾಯ್. ಇತ್ತೆ ಗಾಡು ಇಲ್ಲದ ಗಾಡು ಕೂಡ ಜೋಕಲ್ ನಮ್ಮ ಇಲ್ಲ ಕೂಡ ಜೋಕಲ್ ಬೈಂದಿಲ್ಲ. ಏಯ್, ಈ ವಿಡಿಯೋ ಆಗ್ತೈತಿ. ಹಾ ಸರ್, ಅವು ಕಾಂಕರ್ ಕಪ್ಪೆ ಪೂರ್ತಿ ಒಂಜಿ ವಿಡಿಯೋ ಉಂಟಲ್ಲ, ನಾವು ಪಾವಡಿತ್ತೆ ಅವು ಗಾಡಿ ಹೊಡ್ದು ಅಂದೆ ನಾನು ನಾವು ಐಟ್ ಪೂರ್ತಿನ ಅಲ್ಲಿ ಆ ವಿಡಿಯೋ ನಾವು ಪಾಡುವೆ, ಶಾರ್ಟ್ಸ್ ಪಾವಡಿತ್ತೆ ಯೂಟ್ಯೂಬ್ದ. ಏನ ಬಾಲದಾರಲ್ಲಿ ಎದುರದ ಬಾಲದಾರಲ್ಲಿ ಅಲ್ಲ ಮಲ್ಲೇಜ್. ಓ ಅವು ಯಾ ಕುದುರೆ ಕುದುರೆ ಬೇಡ ಹೊತ್ತಿನ. ಕುದುರೆ ಕುದುರೆಗೂ ಕುದುರೆ ಬೇಡ ಹೊತ್ತೀನಿ ಹೊರಗೆ. ಅಪ್ಪ ಡ್ರಿಫ್ಟ್ ಮೋಲ ಮೋಲ ತಿರುಗರ ಅಂದ ಆಪುಜಿ ಕೆಟ್ಟ. ಸೊ ಗಾಯ್ಸ್, ಫೈನಲ್ ನಮ್ಮ ಆಡು ಕೇಕ್ ಕಟ್ಟಿಂಗ್ ಪುರ ಅದು ಸೆಲೆಬ್ರೇಷನ್ ಪುರ ಆಡಲೆ ಮೊಗಲ ಪುರ ಕಲೋನಗುಲು ಮೇನ್ ನಮ್ಮ ಬೇ ಮೇ ಬಂತಿನ ಹೆಜ್ಜಿ ಮಹೇಶ ఒక ಮಹೇಶ್ ಅಣ್ಣ ಗೊತ್ತಿತ್ತು ನನಗೆ. ಮಹೇಶ್ ಅಣ್ಣ ಬಂತಿದ್ದಾರೆ ಆವಲಿ. ಆ? ಸಾರ್ಥಕ ಎಲ್ಲರೂ ಉಳ್ಳರಿ ಅಂದ್ ನಾನು 5 ಗಂಟೆ ಬರ್ಪೆ ಬಕ ಪ್ಲಾಸ್ಟಿಕ್ದ ಪೈಪ್ದ ಮಂಡೆ ಗಣಕ ಅನ್ನಂತಿ ಬಕದ ಓರಂಡಾಗ್ಲು ಸಬ್ಸ್ಕ್ರೈಬ್. ಓ ಏನು? ಸಬ್ಸ್ಕ್ರೈಬ್. ಓ. ಸಬ್ಸ್ಕ್ರೈಬ್ ಯಾರು? ಸಬ್ಸ್ಕ್ರೈಬರ್ ನಗುಲು, ಸಬ್ಸ್ಕ್ರೈಬರ್ ನಗುಲು. ನಗುಲು ಬರ್ತಿತ್ತೇವೆ. ಆ ಬಗ ಬಕ ಎಂಡ ಪಾತ್ರ ಬಣ್ಣ ಅದಕ್ಕೆ ವಿಡಿಯೋ ಅಂತೀರ. ಅಗಲಿಗೆ ಅವೆ ರಕ್ಷಣಾ ಗಾಡಿ ಪೋನ ಹಿಂಗೆ ಪಣಂತೀರಿ ಅಂತ ಬಿಡ್ತು ಎಂಕಲ್ ಅದ ಪಣಂತೀರು. ಇದು ಅಮ್ಮನೊಟ್ಟು ಬಾರಿ ಗಮ್ಮದಾತಂದು ತೆಲ್ ತೆಲ್ ಸಾಕಾಣಂದು ಪೂರ ಮೇಲ್ ಬಾರಿ ನೆನವಿತ್ತೀರಿ ಎಂಕಲಿಗೆ ಅಂತ ಅಂದು. ಸೋವೇ thank you Raksha once again. ನಿಗಲಿಗೆ ರಕ್ಷಾ ಬಕ ನಮ್ಮ ಧನುಷ್ ಏನು ಪೂರ ಇತ್ತಾರೆ. ಹಾಂ, ಬಕ್ಕೊರ್ತೀರ ಗಾಯ್ಸ್. ಶ್ರೀಶಾ ಶ್ರೀಶಾ ಪುದಾರಿ ಹೆಂಗೆ ನೆನಪು ಹೋಯ್ತು. ರಕ್ಷಾ ಬಕ ಶ್ರೀಶಾ, thank you so much ನಿಗಲಿಗೆ. ಎಂಕುಲು ಎನ್ನದು ಜಯ ಎಂಕುಲು ಇವನ್ ಎಂಕುಲ ನೆನಪೋದಿನ ಎಂಕಲಿಗಿಲ್ಲ ಇದು 10K celebration ಮಲ್ಪೊಡು ಬಂದು. ಬಟ್ ಎನಿ how ನಿಗುಲು ಮಲ್ತ ಐಕ್ thank you so much Dhanu, thank you so much. ಆತೇನಾ, ನಮಸ್ಕಾರ. ಸೊ ಒಂದೇ ಗೈಸ್, ಮಸ್ತ್ ಖುಷಿ ಆಂಡ್ I hope ನಿಗಲಿಗಿಲ್ಲ ನಮ್ಮ ಈ ಇಂಥ ಈ ಲಾಗ್ ಇಷ್ಟ ಆಂಡ್. ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೇ, ಶೇರ್ ಮಲ್ಪ್ಲೇ, ಸಬ್ಸ್ಕ್ರೈಬ್ ಮಲ್ಪ್ಲೇ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೇ. ಅನ್ನ ಸಿಗ್ಗ ನಮ್ಮ next vlog. And then stay safe, take care. Bye bye. ಬಾಯ್ ಬಾಯ್ ಅಮ್ಮ. ಬಾಯ್ ಬಾಯ್. ದಾದೆ ಬಂದೆ. ಅಯ್ಯೋ ಅಪ್ಪನ ಮಗನ ಬಾರ್ಲಾಗ ಟೌನ್ ಬಂದೆ. ಟೌನ ಯಾರೋ ನಿನ್ನ ಫ್ಯಾಮಿಲಿ ವಿಡಿಯೋ ಮಾಡಿ ಮೋಲಿ ವಿಡಿಯೋ ಅಂತ ಮೋಲಿ ವಿಡಿಯೋ ಅಂತಂದು. ಇನ್ನು ಕೇಂದ್ರ ಲೈಕ್ ಆಗುದು. ಅಂದ ಗಮ್ಮತ್. ಬನ್ನಿ ಬನ್ನಿ. 25. ಕಾಂಚನ ದೊಡ್ಡ ಕಮಲದ ಗೊತ್ತಾನ.